ಮಾನಸಿಕ ಕಿರುಕುಳ ಅದೆಲ್ಲ ಉಂಟು. ಆನ್ಸರ್ ಡೇ ಒಂದು ಬೇನೆ ಗೊತ್ತಾಗ. No, no. Hello, welcome back to Dichu vlogs, guys. ನಮಸ್ಕಾರ, ನಮಸ್ಕಾರದ ಪೊಟ್ಟುಗು ಬಯ್ಯದ ಪೊಟ್ಟು ನಿಮಗೆ ನಮಸ್ಕಾರ ಹಾಕೊಂಡು ಎಂಕಲು ಬಿದಾಡ್ದ ಪಿದೈ ಗಾಳಿ ತಿಂದ್ರೆ ಉಲ ಇತ್ತಿ ಕುಲ್ಲುದು ಕುಲ್ಲುದು ಬಚ್ಚಿನ ಅಂತ ಪಿದೈ ಪೋದು ಗಾಳಿ ತಿನ್ಕ ಬಂದು. ಗಾಳಿ ಕಡಲ್ದ ಬರಕ್ಕೆ. ಪೊಯ್ಯಗ್ ಗಾಳಿ ತಿಂದ ಪಿದಾಡೊಂದಿಲ್ಲ. ಬಿದಾಡ್ದ ಪಡುಬಿದ್ರೆ ಬೀಚಿಗೆ ಆಕ್ಚುಲಿ ಪ್ಲಾನ್ ತಿನ್ನಿ ಉಡುಪಿದ ಬೀಚಿಗೆ ಅಂಡ್ ಅನ್ಯ ಕಾರಣಾಂತಗಳಿಂದ ಕಾಡು ಕ್ಲೋನ್ ಬೇರೆ ಬಚ್ಚಿದೆ. ಬಚ್ಚಿನ ಈಗ ಲೆಫ್ಟ್. ಕಾಡು ಕುಲೊಂದು ಪೋದು ಪಕ್ಕ ಟೈಮ್ ವೇಸ್ಟ್ ಮಾಡ್ಬಾರ್ದು. ಕೈತಲ್ದ ಬೀಚಿಗೆ ಪೋದು, ಪಡುಬಿದ್ರಿ ಬೀಚಿಗೆ ಹೋಗ್ಬೇಕಂದು ಪ್ಲಾನ್ ಬಂತ ಪೋಂದಲ್ಲ. ನಮ್ಮಲ್ಲ ಮೂಲು ಚೇತು ಬಾಯ್, ಮೊದಲು ಭವನ್ ಬಾಯ್, ಭುವನ್ ಬಾಯ್ ಆ್ಯಂಡ್ ಒಂದು ಎಂಕಲ ಕೂಕ್ರೆ ಬಾಯ್ ಆ್ಯಂಡ್ ಬಾವ ಬಂದರು. ಬಾವ ಬಂದರು. ಬಾವಾಜಿ. ಹಾಯ್. ಹಾಯ್, ಎಂತ ಪ್ಲಾನ್? ನಮ್ಮ ಪ್ರಯಾಣ ನಮ್ಮ ಮಂಗಳೂರಿನ ಪ್ರಖ್ಯಾತ ಬೀಚ್ ಆಗಿರುವಂತಹ ಬ್ಲೂ ಫ್ಲಾಗ್. ಪಡುಬಿದ್ರೆ ಬ್ಲೂ ಫ್ಲಾಗ್ ಬೀಚ್ಗೆ ನಮ್ಮ ಹೋದಿಲ್ಲ. ಓಕೆ. ನಮ್ಮ ಬೀಚ್ಗೆ ಕೆಲವು ಅವಾರ್ಡ್ಸ್ ಪೂರ ತೆಗೆದಿದೆ. ಓಕೆ, ಇತ್ತೆ ನಮಗ್ ನಮಗ್ ಯಾವತ್ತಿಗೂ ನಾವು ಬೋಪುನಿ. ನಮ್ಮ ಇತ್ತ ಪೋತೀನಿ ದೊಡ್ಡ ಪಿದರ್. ಗಾಲಿ ಬಿಗ್ ಗಾಲಿ ಗಾಲಿ ಬಗ್ಗೆ. ನಮ್ಮ ಗಾಡಿ ಜೋಕ್ಲಿ ಗಂಜಿ ಕೊಬ್ಬಡು. ಹ್ಮ್. ಜೋಕುಲು ಜೋಕುಲು ಅವರೇ ಒಪ್ಪುನಿ ಯಾಲ ಜೋಕುಲು ಅಲ್ಲ. ಬೋನನ್ನ ಏನಕ್ಕೆ ಮಾರ್ರೆ? ಓ ಯಾಲ ಯಾಲ ಬಾಲೆ. ಈ ಭಾರತೀಯ ಗಾಡಿ ನೀವು ಬಾಲೆ. ಬಾಲೆ ಏನಾದ್ರು ಬಂದ್ರೆ ಬಂದ್ಲಿ ಮಗ. ಹಾ ಗಾಯ್ಸ್, ನಮ್ಮ ಮನೆ ಬೀಚ್. ಜೋರ್ ಜೋರ್ ಅವನ್ ತುತ್ತು ಬರ, ಅವನ್ ತುತ್ತು ಬರ. ಗಾಯ್ಸ್, ನಮ್ಮ ಬೀಚ್ ಮನಲ್ಲ ಗೊಬ್ಬರೆ ಅಲ್ಪ ನೀರು ಒಬ್ಬರೆ ಅಲ್ಪ ಇಲ್ಲರಿಂಜಿ ಯಾರ ದೂತು ಬೇಡ ಉಲ್ಲ ಅಲ್ಪಂಡೆ ನೀರು ಗೊಬ್ಬರ ಒಡ್ಚಿಂದು. ದೂತು ಬೇಡ? ಆರಿ ಇಲ್ಲಡ ದಡ್ಡಲ ಕಣಿಗೆ ತೂಚರ ಇಡೀ ಒಂಜಿ ರಡ್ಡು ಅಮ್ಮನ ಪೂರ ಸೀರೆ ತಾನೆ ಹೋಯ್ತು. ಯಪ್ಪಾನ ವಿಡಿಯೋ. ಅಮ್ಮನ ಆಯ್ಕೆ ಪೋಯಿ ಬೀಚ್ ಕೊಮ್ಮಿ ಗಾಯ್ಸ್. ಓಕೆ, ಎಂಗ್ಲು ಪಡಬಿದ್ದು ಜತ್ತಿ ಬಕ್ಕ ನಿಕ್ಲೆ ಕೆಲವು ವೀಕ್ಷಣೆ ಎಂ ಸಿ ಎಫ್. ಒರಿ ಒರಿ ಎಂಕ್ಲೆಗ್ ತಿಕ್ಕಾರುಂಡು, ಎಂಕ್ಲೆ ವಿಕ್ಕಿ ಶೆಟ್ಟಿ ತಿಕ್ಕಾರುಂಡು. ನನ್ನೊಂದು ಗಿಚ್ಚ ಚೇತ ತನ್ನ ಓ. ಕ್ಯಾಮರಾ ಎದುರುಗನ್ನ ಮಾತಲ್ಲ ಬಗ್ಗೆ ಯಾರು ಮಂತನೇಗೆ ಮಂಗಲಗ ಕಮೆಂಟ್ ಮಾಡ್ಬಿ ಕೂಕ್ರೆ. ನಿಕ್ಕಲೆ ನಿಕ್ಕಲ ಮನಸ್ಸು ಅಶಾಂತಿ, ಮಾನಸಿಕ ಕಿರಿಕಿರಿ, ಬೊಕ್ಕ ತರೆ ಬೇನೆ, ದಂಡ ಬೇನೆ ಇಂಚಿನದ್ದೆಲ್ಲ ಸೀದಾ ಗಾಡಿ ವಾಸಂದು ಬೀಚಿಗೆ ಬಲ್ಲಿ. ಮಾತ ಕ್ಲಿಯರ್. ಮಾತ clear. Delete delete all ಬಂಪರ್ ಅಂಚ ರಿಫ್ರೆಶ್. ರಿಫ್ರೆಶ್ ಕೊರ್ಬೇಕು, ರೀಸ್ಟಾರ್ಟ್ ಮಂತ ನಾನು. ರೀಸ್ಟಾರ್ಟ್. ಮೆಂಚೂರು ಸೈಲೆಂಟ್ ಉಲ್ಲೆ ದಾಯಿಗಿಂದ ಗೊತ್ತಿಜ್ಜಿ. ಮುರಣಿ ತಿಂಚೆ ಮುರಣಿ ಮುರಣಿ ನೆಕ್ ಒಯ್ಕ್ ಪೋಯ್ದು ಬತ್ತಿ ಬೊಕ್ಕ ದಸರಾ ಬೋದಿ ಬತ್ತಿ ಬೊಕ್ಕ ಸೈಲೆಂಟ್ ನಮ್ಮ ಭುವನ್. ಅನರ್ಕಲ ಡ್ರಗ್ ಸುತ್ತಲ್ಲ. పౌని ఎలుతన్న ఎలుతన్న పోని ఎలుతన్న ఎలుతన్న ಎಲುತನ್ನ. ಸರಿ. ಎಲುತನ್ನ. ಇತ್ತ ಎತ್ತ ಎಂಗ್ಲ ಪಣಂಬೂರುಗು ಸ್ಟ್ರೈಟ್ ಬೋಂದುಲ್ಲೆ. ಎಂಗ್ಲ ಡ್ರೈವರ್ ಒಂಜಿ ಅಷ್ಟೇ ಒಂಜಿ ಒಂಜಿ ತಿರ್ಗೊಂದುಲ್ಲೆ ತಿರ್ಗವನ ಪೆಟ್ಟಕ್ಕೆ ಎಂಚಿನ ಆಪುನ ಗೊತ್ತಿಜ್ಜಿ. ನನ್ನ ತಿರುಗಿ ನನ್ನ ನಮ್ಮ ಸ್ಟೇಟ್. ಸ್ಟ್ರೈಟ್ ಬೋಪುನಿ. ನೇರ ದಿಟ್ಟ ನಿರಂತರ. ದಿತ್ತ ನಿರಂತರ. ಸೇವಂತಡೆ ಓದ್ತದ. ಬೈ ಗಾಯ್ಸ್, ಎಂಕ್ಲ ವಿಕ್ಕಿ ಶೆಟ್ಟಿ ಪಿಕ್ ಬಂದಿಲ್ಲ. ಈ ವಿಕ್ಕಿ ಶೆಟ್ಟಿ ನಾನೇ ಬರೋದಾದ ಬಂಡ ಅಲೆ ಅಂಗಡಿ ಉಂಟು, ಯಜಮಾನಿ ಉಂಟು ನನ್ನಲ್ಲಿ. ಕಿಲೋಮೀಟರ್ ಡಿಫರೆನ್ಸ್ ಉಂಟು. ಡಿಫರೆನ್ಸ್ ಉಂಟು. 25 ಕಿಲೋಮೀಟರ್ ಇಂದ ಪೋತು ಎದುರುಡು ಮೇನ್ ಹಳೆ ಅಂಗಡಿ ಬಂದದ್ದು. ಉಂಡು ಉಂಟು. ವೀಡಿಯೋ ಉಂಡ್ಲಿ ಪೂಕ್ರೆ. ಇದು ಅಲೆಂಗಲೆ ಮಂಗ. ಎಂದಿರದ ಕಾಕ ನೀ ಏ ಇದೆಂದಿರಲ್ಲ. ಅವಡು ಅವಡುವ ಅವಡುವ. ಇನ್ನೆರಡು ಜಾಗ ನಿಕ್ಕು ಬರ್ಸು ಮತ್ತೆ ಓಲಿ ಲೈಮ್ ಸೋಡಾ. ಲೈನ್ ಸೈಡ್ ಬಂಡಿಯಾ? ನಾವು ಬರ್ತೇವೆ ಓಯ್. ಹೋಯ್. ನಾ ಬರ್ತೇವೆ. ನಾವು ಬರ್ತೇವೆ. ಎಲ್ಲಿ ಎಲ್ಲಿ? ಜ್ಯೂಸ್ ಅಂಗಡಿ ಉಂಟಾ? ಹಾ, ಪೋಯ್ ಪೋಯ್. ಗಾಯ್ಸ್, ಹಿಂಗೆ ಲೈಮ್ ಸೋಡಾ ಬರ್ರ ಗಾಯ್ಸ್. ಲೈಮ್ ಸೋಡಾ ಬರ್ಜಿನ ಜೀವ ಸರಿ ಆಪುಜಿ ಗಾಯ್ಸ್. ಅವಳಿಗೆ ಗಣಪನ ಗಾಡಿ ದೀಪನ. ಬೇ ಅಲೆ ಅಂಗಡಿದೆ ಯಜಮಾಡಿ ಬಂದದ್ದು ಎಂಗ್ಲ ಉಡುಪಿ ಪೋಪುಲಾಗ ಬಂದದ್ದು. ಒಮ್ಮೆ ಜ್ಯೂಸ್ ಅಂಗಡಿ ಒಮ್ಮೆ. ಓ ಕೂಕರ ಜ್ಯೂಸ್ ಅಂಗಡಿ. ಹಾಂ, ಅಲ್ಲ ಮಿತ್ತುಂಡಲ್ಲ ಕೇಕ್ ಪ್ಯಾಲೇಸ್. ಈ ವಿಕ್ಕಿ ಶೆಟ್ಟಿನ ಬೇರೆ ಬಚ್ಚಿ ಮಾರೆ. ನೀನು ಇಲ್ಲಿ ಮಂಗಳೂರಿಗೆ ಬಂದು ಎಷ್ಟು ವರ್ಷ ಆಯಿತು ನಿಮಗೆ? ಹೆಜಮಾಡಿ ಯಾವುದು, ಹಳೆಂಗಡಿ ಯಾವುದು ಗೊತ್ತಿಲ್ಲ, ನಿಂತ ಅವಸ್ಥೆ ನೀನು. ಹಾಂ, ಗೊತ್ತಿಜ್ಜಿ ಹಾಗೆ ಕನ್ಫ್ಯೂಷನ್ ಉಂಟು. ಹೆಂಗೆ ಕಾಲ್ ಬಂದು ಬಂದೆ ಹೆಜಮಾಡಿ ಬಂದು ಹೆಂಗೆ ಹೆಜಮಾಡಿ ಹೋಗ್ತೀನಿ. ಚೇಂಜ್ ಆಯ್ತು, ನೀ ಚೇಂಜ್ ಆಯ್ತು ನೀಗ ಅಲ್ವಾ? ಚೇಂಜ್ ಆಗಿದೆ. ಫೈನಲಿ ಎಂಗ್ಲು ಭಾವನ ಸಾರತ್ತಡು ಎಂಗ್ ತಿಕ್ಕಿನ ಜ್ಯೂಸ್ ಅಂಗಡಿ. Thank you. ಎಂಗ್ಲ ಹೆಜೆ ಮಾಡಿದ್ದಾರೆ ಇವತ್ತಿ. ಅತ್ ಈ ಹೆಜೆ ಈ ವಿಕ್ಕಿ ಶೆಟ್ಟಿ ಫ್ರಮ್ ಹೆಜಮಾಡಿ. ನಾನು ನಮ್ಮ ಕಾಲ್ ಇತ್ತಾನ ಅಪ್ಪ ಅಣ್ಣನೇ ಅಣ್ಣ ಈ ರಾಂಗ್ ಈ ಹೆಜಮಾಡಿ ಬನ್ನಿ. ಹೌದು, ಲೈಮ್ ಸೋಡಾ ಬಂದು ಮೂಲು ಪಾನಿಪುರಿ ತಿಂದ್ರಿ ಉಂಟು ಆದ ಅವಸ್ಥೆ. जल्दी जल्दी में हम खाते. ಹಮ್ ಖಾತೆ ಹೇ. ಖಾತೆ. Panipuri. What happening, what happening? ಅಪ್ಪೋಡ. चार प्लेट. ಗೊಚ್ಚಾಯ್ ಬಂಜಿ ಬಾರ. दो प्लेट दे दो. ಕೊಡ ನಿಕ್. दो प्लेट दे दो बस. ನೈಟ್ ಚಾಯ್ ಮುಂಚೆ. ನೈಟ್ ಸರಿ ಬಾತೇರಿ. ಹಾ ಹಾ. इसमें डालो, हम खाते. पानी डाल रहे, देखो गाइस, हमारा भाईजान लोग खा रहे हैं. बाद में बाद में उन लोगों का बंजी खराब होता है. तुम कहाँ हो? ಬೊಚ್ಚಿಗೆನ ಎಂಚಂಡು? ಓಕೆ, ಆಯ್ ಹೋಗೋದು ಪೋಪೇಣ ಅಲ್ಲ, ಅವ್ಳು ಜ್ಯೂಸ್ ಬರ್ತನಿಗೆ. ಬಾಯ್ ಬಾಯ್ ಬೋಪೆ, ಲೈಮ್ ಜ್ಯೂಸ್ ಪಪ್ಪೆ. ಎಂಕ್ಲ ಜವನೀರು ಜ್ಯೂಸ್ಲ ಬರ್ಪೇರು, ಗ್ಲಾಸ್ ಎಲ್ಲ ಬರ್ಪೇರು. ಗ್ಲಾಸ್ ಒಂದು ಇದೆ ಲೈಮ್ ಜ್ಯೂಸ್ ಒಂಜಿ ಸೀನ್ ತುಲೆ. ಆ ಸಮುದ್ರದ ಅಲೆತ ಸೌಂಡ್ಗು ಇದು ನಮಕ್ ನಮ್ಮ ಹಂಚ ಮೀನು ಪೋಣವನ್ನು ವೀಕ್ಷಿಸಿ. Wow. Blue flag ಒಂದು ಅತ್ತಿ, ಬ್ಲೂ ಫ್ಲಾಗ್ ಇದು ಬರೋಣಲ್ಲ, ಇದು ಬ್ಲ್ಯಾಕ್ ಫ್ಲಾಗ್. ಮಿತ್ತ ಊರುಗರ ಕೊತ್ತನೊಂದಿಗೆ ಚಂದವಾಟಾಡುತ್ತಿದ್ದಾನೆ. ಮೀನು ಮೂರ್ದು ಕಾಯಿ ತಿಂಡುಂಟು ತಿಂಗ್ಳಿ ಏತ್ ರೇಟ್ ಹಣ ಮಲ್ಲೆ ತಿಂಗ್ಳಿ ತಿನ್ನೋಡಿದೆ. ಫ್ರೆಶ್ ಫ್ರೆಶ್ ಮೀನು. ಅವಳು ಉಪ್ಪುಣ ಮೀನು ಉಂಡಿಗೆನ ಉಪ್ಪುಣ ಅಂದವಳು. ಬ್ಲೂ ಫ್ಲಾಗ್ ರಾತ್ರಿ ಫೋನ್ ನೆಟ್ ಆಪುಡಿಯಾ? ಬ್ಲೂ ಫ್ಲಾಗ್ ರಾತ್ರಿ ಫೋನ್ ನೆಟ್ ಆಪುಡಿ. ರಾತ್ರಿ ಪೋಯಿ ನಮಕ್ ನಮಕ್ ಒಟ್ರಾಸಿ ಇಲ್ಲ, ರಾತ್ರಿ ನಾನು ಇಲ್ಲ ಎತ್ತನ. ಬಂಗಾರ ಎತ್ತು ಕೊಡ್ತಾರೆ. ಒಂದೇ ಕಮ್ಮಿದ ರೋಲ್ಡ್ ಗೋಲ್ಡ್. ಸಿಕ್ಕುವ ಎಂಚ ಮಗನೊಟ್ಟಿಗೆ? ಮಗನೊಟ್ಟಿಗೆ ಬಾರಿ ಬಂಗ. ಬಡದಿದ್ದಂದೆ ಮಗನೊಟ್ಟಿಗೆ ಎಂಚ ಇರಗೆ, ಬಡದಿದ್ದಂದೆ ಮಗನೊಟ್ಟಿಗೆ ಎಂಚ ಸಹ ಇರಗೆ ಖುಷಿ. ಬಾರಿ ಬಂಗಾತನ ಎಂಕ್ ಆಯ್ನ ತಾಂಕೆನ್ ರಾಬ್ ಜಾಯ್ ಅಲ್ಲಿ ಬಡಿದಿದ್ದ ನನ್ನ ಪೋಡಿದಾನ ಗುಲ್ವೆ. ಇದಕ್ಕೆ ಪೋಡಿ ಜೀವನ ಪನ್ನೀರು. ಪೋಡಿಜೆ ಎಂಗಾಯ್ ಪೋಡಿಜೆ. ದೇವರು. ಮಾನಸಿಕ ಕಿರುಕುಳ ಅದೆಲ್ಲ ಉಂಟು. ಮಾನಸಿಕ ಕಿರುಕುಳ ದಾಲಿದ್ದ. ಮನೆ. ಅತ್ತ ನಮಗ ದಾಲ ಅಂಜನ ದಾಲಿ. ಎಂಕ ಆಲೋಚನೆ. ಇರ್ನ ಆನ್ಸರ್ ಡೇ ಮಿರ್ನ ಒಂದು ಬೇನೆ ಗೊತ್ತಾವು ನಿಗ್ಲೆ ಬಾರಂಜಿ ಬೇನೆ ಒಂದಿಲ್ಲ. ಇಂದು ಕಾಣೆದ ಬಲಗೆ ನೆಟ್ ಕಾಣೆ ಮಾತ್ರಗೆ ಬರ್ಪುನು. ಚರ್ಮುರಿಗೊಟ್ಟ ಚೇತುರವರಿಗೆ ಧನ್ಯವಾದಗಳು. ಚೌಕದ ಪ್ಲೇಸ್ ಏರ್ ಮತ್ತೆ ಇಡ ಬೈಜರ್ ಬಾಲೆವರ ಪಂಡ ಗಾಯ್ಸ್. ನಿಕ್ಲೆಗ್ ಜೀವನದ ಜಿಗುಪ್ಸಂಡ ಜೀಗುಜ್ಜಂಡ ಬಲೆ ಮೂಲು ಕುಲ್ಲೆ ಬಾರಿ ಖುಷಿ ಆಪುಂಡು, ಒಂಜಿ ಮನಸ್ಸು ಸಮಾಧಾನ ಆಪುಂಡು, ನಿಕ್ಲ ನಿಷ್ಕಲ್ಮಶವಾದ ಮನಸ್ಸು ಕ್ಲೀನ್ ಆಪುಂಡು. ಗಡಿ ಬೇಲಿ ದಾಟಬೇಡಿ, do not cross the fence. So ಮೂಲು ದಾಟಿನ ಒಂಜ ಒರಿಯ ರಿಜಿನ ಒರೆಯಂದೆ ಕುಲ್ಲರು. ಸೊ ಎಂಕ್ಲು ಪೋಪುಜ. ಸುಕ್ಕುಬಾವೆ ತಮ್ಮ ಸುಪುತ್ರವನ್ನು ಜೋಕಾಲಿಯಲ್ಲಿ ನೇಲಾಡಿಸಿದ್ದಾರೆ. ನೀನು ಏಪಲ್ ಇಲ್ಲಡೆ ಇಪ್ಪತ್ತಾಯ್ ಬೋರ್ ಅವನು ಬೋರ್ ಅವನು ದೀಕ್ಷೆ ಬರ್ತಾರೆ ಮೂರು ಇಂಜನ್ ಡೈಲಾಗ್ ಏನ ಮುಡ್ದು ಹೋಯಾರ. ಆ ಗಾಳಿ ಮಿತ್ತದ್ದು ಬಣ್ಣ ಏತ್ ಖುಷಿ ಆಪುಂಡು ಬಂಡ ಹೇಳಲಾಗದ ಒಂದು ಅನುಭವ. ಜವಣಿಯರು ಮತ್ತು ಅವಳುಳ್ಳೇರು ನಮ್ಮ ಒಂಜಿ ಏಕಾಂಗಿ ಅದು ಮಿತ್ತುಕೊಳ್ಳೋ ಒಂದು ಆ ಪ್ರಕೃತಿ ವೀಕ್ಷಣೆಯನ್ನು ಸವಿಯುತ್ತಿದ್ದೇವೆ. ಬಂಗ ಮಾರೇ, 30 ನಾವು ಕೊಟ್ಟ ಇಲ್ಲ, 30 ಕೊರ್ನ್ಯಾ? ನಲ್ಪ ಒರಿಯಗ್ ಒರಿಯ ನಲ್ಪನ ಅವು ಜೋಕ್ಲಿಗೆ ಒಪ್ಪು ನಾವು ಒಂಜಿತ್ತಲ್ಲ ಅವುಲ ಸರಿ ಇಜ್ಜಿ. ಮತ್ತೆ ಎಂತ? ಅಲ್ಪಂಜಿ ದಾಸಲ್ ದೈವ. ಕನ್ನಡ ರೂಪಾಯಿ 40 ರೂಪಾಯಿ ಕೊಟ್ಟು. ಹೌದು, 100 ಅರ್ಧ ಅರ್ಧ ಉಂಟು. ಅರ್ಧ ಒಂದು ಅತ್ಯ ಬೊಲ್ಲ ಹೋತುಂಡು. ಒಲ್ಲ ಬೋದು ಸರಿ ಉಂಬಾರ್ದ. ಟೆಂಪರರಿ ಪುರ ಉಂಟು. ಇದರ ಬಗ್ಗೆ ನಾವು ಹಣವನ್ನು ಇಲ್ಲಿ ಎಂತ ಮಾಡ್ತದೆ? ಅತ್ಯ ಗೌರ್ಮೆಂಟ್, ಇವಾಗ ಗೌರ್ಮೆಂಟ್ ಇದರ ಬಗ್ಗೆ ವ್ಯವಸ್ಥೆ ಬಂದ ನೋಡು. ಈಗ ತೋಜಿನ ತಿಮಿಂಗಿಲದ ಸ್ಕೆಲಿಟನ್ ಸೂರ್ಯ ಎಂಚ ಉಂಡು, ಈ ಉದ್ದ ಉಂಡು. ಹಿಂಗೆ ಕಲ್ಲಡು ಮಂದಿ ನಿಂತೀನಿ ಮುಟ್ಟುತೂನ ಗೊತ್ತಾಂಡು ಕಲ್ಲದತ್ತ ಒಂದು ತೊಲೆ ತಿಮಿಂಗಿಲದ ಸ್ಕೆಲಿಟನ್, ತಿಮಿಂಗಿಲದ ಸ್ಕೆಲಿಟನ್ ಇಂಚ ಉಂಡು.